ಟಾಪಿಕ್ ಅವೇ ನೆಟ್ ಈ ವಿಡಿಯೋ ನಮ್ಮದೆಲ್ಲ ಮಾತಾಡಿದ್ವಿ ನೆಟ್ ಜಾಸ್ತಿ ಹತ್ತು ನೆಕ್ಸ್ಟ್ ಮಲ್ಲ ಟಾಪಿಕ್ ಮಾತಾಡಿದ್ರೆ ಐದು ನಿಮಿಷ ತುಲೆ 5 ನಿಮಿಷ ಆದಟ ತುಲೆ ಇಂಚಿನ ಟಾಪಿಕ್ ಬರ್ಬೋದು ಕಾಂಟ್ರವರ್ಸಿ ಟಾಪಿಕ್ ಓದೋದು ಸೊ ಫುಲ್ ವಾಚ್ ಮಾಡ್ಬಿಡಿ ಭಯಂಕರ ನೆಕ್ಸ್ಟ್ ವಿಡಿಯೋ ಆಯ್ತು ಫುಲ್ ನೆತ್ತ ಎಕ್ಸ್ಪ್ಲೇನ್ ನೆತ್ತರು ಸೊ ಫುಲ್ ತುಲೆ ವಿಡಿಯೋ ಫುಲ್ ತುಲೆ 5 ನಿಮಿಷ ಆದಟ ತುಲೆ ನಿಕ್ಲಿಗೆ ಇಂಚಿನ ಸಬ್ಸ್ಕ್ರೈಬ್ ಧಮಾಕ ತಿಕ್ಕೊಂಡು ಸೊ ಫುಲ್ ಎಕ್ಸ್ಪ್ಲನೇಷನ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕೊಂಡು ತುಲೆ ಎಂಜಾಯ್ ಮಾಡ್ಬಿಡಿ ಫುಲ್ ತುಲೆ 5 ನಿಮಿಷ ಅನ್ನೋ ತುಲೆ ಗೊತ್ತಾಗ್ತದೆ ಅದಂತೂ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ 15 ನಿಮಿಷ ತುಲೆ ಸಬ್ಸ್ಕ್ರೈಬ್ ಲೈಕ್ ಲೈಕ್ ಅಂಡ ಇಷ್ಟ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡಲಿ ಪ್ಲೀಸ್ ಗೈಸ್ ಕಮೆಂಟ್ ಮಾಡಲಿ ಮೋಟಿವೇಟ್ ಮಾಡ್ತಾರೆ ನಿಕ್ಲಂಜಿ ರೆಡ್ ಬುಲ್ ಕೊರ್ನಲಕ ನಮಗೆ ಕಮೆಂಟ್ ಮಾಡ್ತಾರೆ ಸೊ ಆತೆ ಬೈ ಗೈಸ್ ಥ್ಯಾಂಕ್ ಯು ತುಲೆ 5 ನಿಮಿಷ ತುಲೆ ಸೊ ಅದೇ ಇನ್ನಿತ್ತ ಪಾಡ್ಕಾಸ್ಟ್ ಏನು ಮಾಡೋದು ಪಾಡ್ಕಾಸ್ಟ್ ಜನ ಇದ್ದಿ ಎಲ್ಲ ಫುಲ್ ಖಾಲಿ ಆದ ಮಾಡಿ ಜನ ಲಾಸ್ಟ್ ವೀಕೆಡೇ ಇತ್ತೆ ಹಾಕಿ ನೀವು ಅದು ಬೇಲೆ ಉಳ್ಳೇರು ಮಂಡೆ ರೆಕಾರ್ಡ್ ಇನ್ನು ಮಂಡೆ ರೆಕಾರ್ಡ್ ಅಂಚ ಲಾಸ್ಟ್ ವೀಕ್ಲ ರೆಕಾರ್ಡ್ ಆತಿಜಿ ನೆಕ್ಸ್ಟ್ ಪ್ರೀವಿಯಸ್ ವೀಕ್ಲ ಆತಿಜಿ ರೆಕಾರ್ಡ್ ಅಂಚ ಇನ್ನು ಮಂಡೆ ಇಂಕ ರಜೆ ಉಂಟು ವಿಸು ಸೊ ಅಂಚ ಇನ್ನೊಂದು ರೆಕಾರ್ಡ್ ಆಗ್ಬೋದು ವೀಡಿಯೋ ಕ್ವಾಲಿಟಿ ಅಪ್ಗ್ರೇಡ್ ಆದಿಪ್ಪೋಡು ಐಫೋನ್ ಒಯ್ದನು ವೀಡಿಯೋಸ್ ಮೊದಲು ತೆಪ್ಪುಗ ಅಂಚ ಇನ್ನಿತ ಟಾಪಿಕ್ ಅಂಚನ ದಾಲಿಜ್ಜಿ ನಾರ್ಮಲ್ ಟಾಪಿಕ್ ಅನ್ಕೊಂಡು ಪಂಡ ಮತ್ತೆ ಎಲ್ಲೊಂದು ಮಾರ್ವೆಲ್ ಡಿ ಸಿ ಕೊಡ್ಲಿದ್ದಾರ ಅದ ಬೇರೆ ಕೆಲವೇರು ಅಂಚ ಗೊತ್ತೇನೆ ದಾಲ್ ನೆನಪಾದಿದ್ದೀನಿ ಈ ಸರ್ತಿ ಐಫೋನ್ ಬೆಟರ್ ಸ್ಯಾಮ್ಸಂಗ್ ಬೆಟರ್ ಆ್ಯಂಡ್ರಾಯ್ಡ್ ಎಸ್ ಸಿಲಿ ಟಾಪಿಕ್ ಇದೆ ಅಲ್ಲಿಪ್ಪ 20 ಮಿನಿಟ್ಸ್ ರ್ಯಾಪ್ ಮಾಡ್ತೀನಿ ಈ ವಿಡಿಯೋ ನೆಕ್ಸ್ಟ್ ವೀಕ್ ಇರೋದು ಪ್ರಾಪರ್ ಬರ್ತೀನಿ ಅವೇ ಇನ್ನಿತ ಟಾಪಿಕ್ ತಗೊಂಡು ಐಫೋನ್ ವರ್ಸಸ್ ಆ್ಯಂಡ್ರಾಯ್ಡ್ ಎಂಚ ಯಾನು ಐಫೋನ್ ಎತ್ತನೆ ದಯ ಪಂಡ ಯೂಟ್ಯೂಬ್ ಕಮ್ಮಿದ ಪಣ 15K ಓಡಿತ್ತು ಸೊ ಐಫೋನ್ XR ಇತ್ತು ಆ ರೇಟ್ ಎಂಚ ಹಿಂದೆ ಎತ್ತನೆ ಓಲಾ 20K ಮಿತ್ತಿದ್ರೆ ಸ್ಯಾಮ್ಸಂಗ್ ಚೂಸ್ ಮಾಡ್ತದೆ ಪಂಡ ಆ್ಯಂಡ್ರಾಯ್ಡ್ ಮಸ್ತ್ ಇಲ್ಲ ಮಾತಕ್ಕೆ ಯೂಸ್ ಆಗ್ತದೆ ಪಂಡ ಐಫೋನ್ ಮತ್ತು ಕ್ಲೋಸ್ ಸಿಸ್ಟಮ್ ಈಗ ಎಂಚ ಮಸ್ತ್ ಆಕ್ಸಸ್ ಅಂತ ಬಿಡ್ಬಿಡ್ತಾರೆ ಕಸ್ಟಮೈಸೇಷನ್ ಇಷ್ಟು ಬಿಡ್ಬಿಡ್ತಾರೆ ಬಟ್ ಸ್ಯಾಮ್ಸಂಗ್ ಮತ್ತು ಆರ್ ಆ್ಯಂಡ್ರಾಯ್ಡ್ಲ ಐಟ್ನಿಕ್ ಓಲಾ ಸೈಡ್ ಲೋಡ್ ಅಂಬರಿ ಮಾಡರ್ಡ್ ಟೈಪಿಗೆ ಪಂಡ ಎಡಿಟಿಂಗ್ ಓಣ ಪೇಯ್ಡ್ ಇತ್ತನ ಆಯ್ತಾ ಫ್ರೀ ವರ್ಷನ್ಲಿ ಇಪ್ಪುಂಡು ಡೌನ್ಲೋಡ್ ಅಂಪೇರ್ ಆಪ್ಷನ್ ಇಪ್ಪುಂಡು ಮಸ್ತ್ ನಿಕ್ಲಿಗೆ ಆಪ್ಷನ್ ಜಾಸ್ತಿ ಇಪ್ಪುಂಡು ಆಪ್ಷನ್ ಮಸ್ತ್ ಇಪ್ಪುಂಡು ಇಂಥ ನೆಟ್ಲ ಆಯ್ತು ಸ್ವಿಫ್ಟ್ ಅನ್ನಾಗ ಮಾರೆ ಅಂತಾರ ಉಂಟು ಏನೋ ಈ ಫೋನ್ ಏನು ನಾರ್ಮಲ್ ಫೋನ್ ಯೂಸ್ ಮಾಡ್ತೀವಿ ಬೇಡಲ್ಲ ಅಂತಾರ ಅವು ಫೀಲ್ ಆಯ್ತು ಇಡ್ಡ ಆ್ಯಪಲ್ದು ಮಾತಾ ಆಕಲ್ಲ ಪನ್ನ ಕನೆ ಯಾವುದು ಆಕಲೊಂಜಿ ನಿಕ್ಲೆನಂಚ ರೂಮ್ ಉಳ್ಬಾರ್ದು ಕಟ್ಟದು ಬಾಡ್ಲ ನಂದು ಆಯ್ತಾ ಅಂಚು ಬ್ಯಾರೇಜ್ ಇಂಚು ಬ್ಯಾರೇಜ್ ಅದು ನಿಕ್ಲೇಗ ಅವೇ ಓಪನ್ ಮಾಡ್ಕೊಂಡು ತೂಡು ಮರ ರೈಟ್ ಆ್ಯಪಲ್ ವಾಚ್ದ ಫಸ್ಟ್ ಆ್ಯಪಲ್ ವಾಚ್ದ ಆ್ಯಪ್ ಒಕ್ಕ ಟ್ರೇಡಿಂಗ್ದ ಪನ್ನ ಅಕ್ಕಲನೇ ಆ್ಯಪ್ ಪ್ರಧಾನ ಬಿಲ್ಡ್ ಆಯಲ್ಲ ಪಣ ಉಲೈ ಪೊಗ್ಗುಲೇನು ಆ್ಯಪಲ್ ವಾಚ್ ಇತ್ತಂಡ ಆ್ಯಪಲ್ ವಾಚ್ ತೆಪ್ಪಡದು ಎಂಕ್ಲಿ ಐಕ್ ಫಸ್ಟ್ಗೆ ಆ್ಯಪ್ ವಾಚ್ ಕೊರ್ಪನೆ ಐಟ್ ನಿಂಗೆ ಮಾತಾ ಟ್ರ್ಯಾಕ್ ಆಪು ಅಂಚ ಪಂಡ ನಿಂಗೆ ಇಂಟಿಗ್ರೇಟ್ ಮಂಪರ್ ಈಸಿ ಅಂತ ಕೊರ್ಪೇನು ಅಕಲ್ ಮಲ್ಲ ಅಕ್ಲಿ ವರ್ಲ್ಡ್ ನಂಬರ್ 1 ಇತ್ತು ಪಿರ ಸ್ಯಾಮ್ಸಂಗ್ ನಂಬರ್ 1 ಅಂತ ಆಯ್ತು ಸೆಲ್ಲಿಂಗ್ ಗ್ಲೋಬಲ್ ಅಂದ ಮಾತಾವೇ ಒಂಜಿ ಐಫೋನ್ ನೆತ್ತ ಸ್ಟ್ಯಾಂಡರ್ಡ್ ಮೈಂಡ್ ಅಂತ ಐಫೋನು ಆ ತುಚ್ಚಿದ ಆ್ಯಪಲ್ಗೆ ಒಂಜಿ ವ್ಯಾಲ್ಯೂ ಲಾರ್ಕಿ ಬಾಜಿ ಪಂಡ ಎಂಕ್ಲ ಐಕ್ಲಿತ್ತನತ್ತೆ ಎಂಕ್ಲು ವೀಡಿಯೋ ಸೇದಿಲ್ಲ ಇನ್ಸ್ಟಾಗ್ರಾಮ್ ನೋಡ್ಬರ ಬಾರು ನಾನು ಅದ ವೀಡಿಯೋಸ್ ಪಂಡ ಎಡಿಟ್ ಮಾಡ್ತಿದ್ದೆ ಎಡಿಟ್ ಮಾಡ್ತಾರೆ ಅಂಜಿ 60 fps ನಿಕ್ಲಿಕ್ಕೆ ಮಾತೆಗ್ಲ ಕೊರ್ಪೆರದ ಐಫೋನ್ ನೆಟ್ ವೀಡಿಯೋ ಕ್ವಾಲಿಟಿ ಬೆಸ್ಟ್ ಐಫೋನ್ ಇತ್ರ ಸ್ಯಾಮ್ಸಂಗ್ ಉಂಡು ನೆಟ್ ಅವು ಮತ್ತು ನಿಕ್ 50K ಕ್ರಾಸ್ ಔಟ್ ಅಪ್ಪ ಮಾತ್ರ ನಿಕ್ ಆ ಕ್ವಾಲಿಟಿ ಬೀಟ್ ಆಗ 15K
ಪಂಡ ಬೆಸ್ಟ್ ಕ್ವಾಲಿಟಿ ಪಂಡ ಒಂದು ನೆಟ್ ನಿಕ್ ಬ್ಯಾಕ್ಗ್ರೌಂಡ್ ಇತ್ತು ಎಕ್ಸ್ಪೋಜರ್ ಮೇಂಟೈನಿಂಗ್ ಇಲ್ಲ ಪಂಡ ಬ್ಲಿಂಕ್ ಆಗಿ ದುಮ್ಮೆನ ನೆಟ್ ಈ ನೆಟ್ ಆಗುಂತಾನೆ ವಿಡಿಯೋ ಬರೋಂತ ನೆಟ್ ಬಟ್ 4K ಉಂಡು ಬಟ್ 60 fps ಇಜ್ಜಿ 4K ఒక ಡೆಪ್ತ್ ಇಜ್ಜ ನಿಕ್ ಕಲರ್ ಮೇಂಟೆನೆನ್ಸ್ ಆಸೆ ಡೆಪ್ತ್ ಬ್ಲಿಂಕ್ ಫ್ಲಿಕರ್ ಆಗುಂತಾನೆ ಫೋಟೋಸ್ ಬಂದ ರೆಡ್ಡೆ ಬತ್ ನಾನು ಈ ಮೊಬೈಲ್ ಇತ್ತಲ್ಲ ಮಾತ್ರ ಅವೇ ಐಫೋನು ಯಾನವೇ ದೆತ್ತನೆಗೆ ಅಂದ್ರೆ ಶೋಕ್ಯಂಪ ಆಯ್ತಾನ 14 Pro ಅದು ಪಡಿತಾನೆ ಬೇಲೆ ಬೋಪ EMI ಎಲ್ಲ ಕಟ್ಟಲಿ ಮಾತಲ್ಲ ಐತಿ ಇಂಟ್ರೆಸ್ಟ್ ಇಜ್ಜಿ ಜಸ್ಟ್ ಒಂಜಿ ಎಂಕ್ಲು ಗ್ರೋ ಮಂಪೊಡಿ ಬೊಕ್ಕ ಬೋಡಿಂದ ಪೊಡಿ ನಮ್ಮ ಗ್ರೋ ಆದ ಬೊಕ್ಕದೆ ಪೊಡಿ ನಮ್ಮನ್ನು ಗ್ರೋ ಮಂಪೊಡಿ ಅಂತ ಫಸ್ಟ್ ಕೊಡೋದು ಮಾತೆಲ್ಲ ಐತೆ ಇಂಚ ಎದುರಿದಾಗ ತೋಪಾಡನ್ನ ಇಲ್ಲಿ ದಾಲ ಮಂಪೊಡಿ ಗೊತ್ತಾನ ಎಡದ ಅಂಗಿಲ ಆಡೋದು ಎಂಚಲ ಎಪ್ಪೊಡಿ ಅಂಗಲಿ ಬಟ್ ಈಗ ಆಫೀಸ್ ಒಂದು ಐಜಿ ಮತ್ತೆ ಪುಣ್ಯ ಎದುರದಾಗಲೇ ತೋಪಾಡು ಇಂಪ್ರೆಷನ್ ಅವು ಬರಡು ಅಂಚ ನೀನು ಮಾತ್ರ ಯೂಟ್ಯೂಬ್ ದೀಪಾರ್ ನಾನು ಜೀವಾಡಿದ್ದೀನಲ್ಲ ತಿಪ್ಪೆ ಕಮ್ಮಿ ಅಂಚ ನೆತ್ತ ನಿಂದೆಲ್ಲ EMI ಹಿಡಿದಿತ್ತು ನಾನು ₹700 ಮಂತ್ 600 ಸಮಥಿಂಗ್ ಕಟ್ಟೆಲ್ಲ ತಿಕ್ಕೊಂಡು ಎಡ್ಡೆ ಹೋಯ್ತು ಮಾರ್ರಿ ಫಸ್ಟ್ ಅವೇ ಇದು ಇಂಚ ಒರಿಜಿನಲ್ ತೆಪ್ಪುಂಡ ಇಂಚ ಸಾಧಾರಣ ವರ್ಕ್ ನೈಕ್ ಒಂದು ರಿಫರ್ಬಿಶ್ಡ್ ಬರ್ತಿತ್ತು ವೆಬ್ಸೈಟ್ ಕಂಟ್ರೋಲ್ Z ಇಂದು ಬಾರಿ ಕ್ಲೀನ್ ಇತ್ತು ಕಂಟ್ರೋಲ್ ಕ್ಯಾಶಿ ಬೇಡಿ ಕ್ಲೀನ್ ಮಾರಂತ ಕಂಟ್ರೋಲ್ Z ಆತು ಕ್ಲೀನ್ ಹೋಯ್ತು ಪಂಡ ಫುಲ್ ಹೊಸತ್ತಲೆ ಕಡೆ ಉಂಟು ಪಂಡ ದಾಲ ಸ್ಕ್ರಾಚಸ್ ಇಜ್ಜಿ ಎಲ್ಲಿ ಸ್ಕ್ರಾಚಸ್ ಉಂಟು ಪಂಡ ಯೂಸ್ ಬಿತ್ತು ಬರ್ತದ ಕಮ್ಮಿ ಮೈನರ್ ಸ್ಕ್ರಾಚಸ್ ಅದು ನಾಲೆಜ್ ಕ್ಲೀನ್ ಉಂಟು ಮೊಬೈಲ್ ಅಕ್ಕ ನಿಕ್ಲೆ ತುಂಬ ಹೊಸತ ಪರತಂದು ಎಲ್ಲ ಪಣ ಏನ ಪಪ್ಪನವರ ಮಂಗೆ ಹೊಸತ ಎಂಡು ಇಂಥ ಪಣವೇ ಅಮ್ಮಡ ಹೊಸ ತೆತ್ತಿ ಪುಡು ಮಗಿ ಅಂಚ ಮೇಬಿ ಅವೇ ನೆಟ್ ವ್ಲಾಗ್ ಬೊಕ್ಕ ಬೆಂಗ್ಲ ಹೋಯ್ ಫುಡ್ ಚಾನಲ್ ಒಂಜಿ ಪ್ಲಾನಿಂಗ್ ಆವೊಂದುಂಡು ಅವನಿಗೆ ಪೂರ ಗೊತ್ತಾವು ಜಂಜ ಬರ್ಪುನು ಪ್ರಮೋಷನ್ ಮತ್ತು ದಾಲೆಜ್ಜಿ ಫೇಸ್ಲೆಸ್ ವೀಡಿಯೋ ಮೇಬಿ ಫೇಸ್ ಉಂಡು ಮೇಬಿ ಕೊರುವ ಬಟ್ ವಾಯ್ಸ್ಲೆಸ್ ಇಜ್ಜಿ ವಾಯ್ಸ್ ಯೂಸ್ ಅಂಶ ಪಂಡ ಯೂನಿವರ್ಸಲ್ ಅದು ಗ್ರೋ ಪಂಡ ಗ್ರೋ ಟಾರ್ಗೆಟ್ ಮಂಪು ಇತ್ತ ನಮ್ಮ ಇತ್ತ ಎಂಚ ಆತಂಡ ನಮ್ಮ ಒಂಜಿ ಲ್ಯಾಂಗ್ವೇಜ್ ಇತ್ತು ಮಂತಂಡ ಆ ಲ್ಯಾಂಗ್ವೇಜಿಗೆ ಸೆಟ್ ಆಪು ನಮ್ಮ ಏರಿಯಾ ಸೆಟ್ ಆಪು ರೀಜನ್ ಸೆಟ್ ಆಪು ವಾಯ್ಸ್ ಯೂಸ್ ಮಂತಿಜಿ ನನಕ್ಕೆ ಇಂಚ ಪಂಡ ಸ್ಪ್ರೆಡ್ ಆಪು ನೆಕ್ಸ್ಟ್ ತಗಲಿಲ್ಲ ಇತ್ತ ಬೋಡ್ತಂತುಲೆ ಇಂಚ ಯೂಟ್ಯೂಬ್ ಉಡ್ಲ ಏಸ ಮಾಕ್ಲೇಟೆ ಆಕಲ್ನ ಚಾನಲ್ಗೆ ಮುಕ್ಲು ರೇಟ್ ಅಂತೀರಿ ಫಾರಿನ್ ಕ್ರಿಯೇಟರ್ಸ್ ಪಂಡ ಆಕಲೇಟ್ ವಾಯ್ಸ್ ಇಜ್ಜಿ ಅಂಚ ಬಟ್ ಅಂಚಿನ ಟೈಪ್ ಬಟ್ ಒಂಚೂರು ಲಾಂಗ್ ಫಾರ್ಮ್ ఇప్పుడు ಶಾರ್ಟ್ ಫಾರ್ಮ್లో అట్లా ఫోకస్ ಬಂತು ಪಾಡ್ಗ ಅಂಚ ಬೊಕ್ಕ ಅವೇ ಇನ್ಸ್ಟಾಗ್ರಾಮ್ ಒಂದು ಪಂಡ ಚೂರು ಫ್ಯಾನ್ ಬೇಸ್ ಗ್ರೋ ಮಂಪುಗ ಫ್ಯಾನ್ ಬೇಸ್ ನತ್ತು ಬಟ್ ಇಂಕ್ಲೊಂದು ಆಡಿಯನ್ಸ್ ಗ್ರೋ ನಮ್ಮನೆ ಆಡಿಯನ್ಸ್ ಒಂಜಿ ಎಡಿಟಿಂಗ್ ಯೂಸ್ ಮಾಡ್ತದೆ ఒక ಇಂಕ್ಲ ಇಲ್ಲಿ ನೆಕ್ಸ್ಟ್ ಬೇಲೆಗಳ ಬೋಡಪ್ನಂತ ಪೋರ್ಟ್ಫೋಲಿಯೋ ಬಿಲ್ಡ್ ಅಂತಾರೆ ಅಂಚ ಒಂಜಿದೆ ಇದನ್ನೇ ನೆಕ್ಸ್ಟ್ ಅವೇ ನೆಕ್ಸ್ಟ್ ದಾದ ಅವೇ ಲಾಸ್ಟ್ ಟೈಮ್ ಅವೇ 52 minutes ಅದು ವೀಡಿಯೋ ಮಾಡಿತ್ತು ಏನು ಏರ್ಲ ತೂತ್ಯಾರ ರಿಟೆನ್ಷನ್ ಎಜ್ಜಿ ಆಯ್ತು ತೂತ್ಯಾರ 35 ವ್ಯೂಸ್ ನಾರ್ಮಲ್ ಆಗುತ್ತೆ ಬಟ್ ಫುಲ್ಲು ನತ್ಯ ಬಟ್ ಅದು ತೂಪುನತ್ತು ವ್ಯಾಲ್ಯೂ ಖುಷಿ ಇಂಕ್ಲನೇ ಪಾತ್ರ ಅಂತ ಇತ್ತು ಬೇತಾಗ್ಲಂಚನ್ ಇತ್ತು ವ್ಲಾಗ್ ಮತ್ತೆ ಇತ್ತಂದ್ರ ಇತ್ತೆ ಸೆಲೆಬ್ರಿಟಿ ವ್ಲಾಗ್ ಸ್ಟಾರ್ಟ್ ಮಾಡೋಲ್ಲ ಅಂಜೆ ಸೆಲೆಬ್ರಿಟಿನ ಫ್ಯಾನ್ಸ್ ಆಗ್ಲಿಪ್ಪ ಅಕ್ಲಿಗೆ ಒಂಜಿ ಇಂಟ್ರೆಸ್ಟ್ ಇಪ್ಪು ఆయన ಲೈಫ್ ದಾದ ಮನ್ಪೆ ಅವು ಮೋಟಿವೇಟ್ ಅಕ್ಲು ತೂಯಿರ ಸ್ಟಾರ್ಟ್ ಅಂಪೇರು ಇದು ಎಂಕ್ಲ ಫೇಸ್ ಏರಿಯಲ್ಲ ಗೊತ್ತಿಜ್ಜಿ ನಮ್ಮ ಪಾಡ್ಕಾಸ್ಟ್ ಆತ ರೀಚ್ ಲಾವ್ ಅಂತ ಸೊ ಅವೇ ಮಾಸ್ ಆಡಿಯನ್ಸ್ ಅದಾಪು ಇತ್ತೆ ಲಾಸ್ಟ್ ಟೈಮ್ ಅಂತ ಅವು ರಿಕ್ಷದ ಅಂತ ಅವು ಒಂಥರ ಮಾಸ್ ಆಡಿಯನ್ಸ್ಗೆ ಅಪ್ರೋಚ್ ಆಪು ಪಂಡ ಅಕ್ಲ ಲೈಫ್ದು ಯಾರೋ ಉಂಡಿಪ್ಪು ಪರ್ಸನಲ್ ಆದತ್ತು ಅಕ್ಲ ಪಂಡ ಒಂದು ಆ್ಯಾವ್ರೇಜ್ ಲೈಫ್ ಅಕ್ಲ ಇದು ಎಂಕ್ಲು ಯಾನಂಬೆ ಭಾತೆ ನಾವು ಕೆಲವರಿಗೆ
ಇಷ್ಟ ಕೆಲವರಿಗೆ ಇಷ್ಟ ಆಗುತ್ತೆ ಪಂಡ ಇಂಪ್ಯಾಕ್ಟ್ ಬರಂತ ಕೆಲವರೇ ಸೆಲೆಬ್ರೇಟ್ ಹಾಕುವಾಗಲ ಇಂಟ್ರೆಸ್ಟ್ ಇಜ್ಜಿನಲ್ಲ ತೂಪೆ ಅದೇ ಪಂಡ ಅಕ್ಲೆ ಗಂಜಿ ದೀಪು ಅದನ್ನು ಸ್ಟ್ರೀಕ್ ಲೆಕ್ಕ ಮೇಂಟೈನ್ ಪಂಡ ಮೋಟಿವೇಟ್ ಪಂಡ ಅಕಲ್ನ ಎಂಚ ಬಂತೆ ದಾಲ ಬೇಕಿದೇನಲ್ಲ ತೂವೋಡು ತೂವೋಡು ಅಕಲ ಲೈಫ್ ಇಡದ ಅಕ್ಲೆ ಒಂಜಿ ಇಂಟ್ರೆಸ್ಟ್ ನಾವು ಅಂಚನದ ಈ ನೆಟ್ ನ್ಯೂಸ್ ಇಲ್ಲ ಅಂಚನೆ ಮೂವಿದ ಮಾತ್ರ ಪತ್ತನ ರಪ್ಪ ಅದು ನ್ಯೂಸ್ ఆయన అಲ್ಪ ఇల్లు కూడా వండికి పొందవండికి కక్కు స్విచ్చింగ్ అంచెంచాను ಮೂಲ ಅಂಡ ಪಣ ಇಂಚ ನಾರ್ಮಲ್ ಅದೇ ಎಲ್ಲ ಅನ್ಪಿದ್ದಾರೆ ವಿಷಯ ಇತ್ತೆ ಓವೇ ಇತ್ತೆ ದಾತಲ್ಲ ಅಂಡಿ ಊರುಡು ಅಪ್ಪಗೆ ಎಲ್ಲ ನ್ಯೂಸ್ ಕ್ಲಿಪ್ಪಿದ್ದೀರಿ ಅಂಚ ಗೋಧಿ ಮೀಡಿಯಾಸ್ ಮೀಡಿಯಾದ ಕ್ಲಿಪ್ ಅಂಚನೆ ಗೋಧಿ ಮೀಡಿಯಾ అక్కడ కొంచెం మెయిన్ అక్కడే పడిపోయినా పోయి టీఆర్పీ కాసు పోయిటుండే ఐక్యూ ఇంత నమ్మలు అంచనే కాస్త పీరియడ్ వెళ్తుంది ఇప్పుడు యూట్యూబ్ కూడా ఆపకుండా హైట్ ఆపకుండా నెట్ పూరా ట్రై అవడం నెట్ ఆప ఇస్తే కొంచెం ಆಪುಂಡಿ ಫಲನೇ ಎಕ್ಸ್ಪೆಕ್ಟ್ ಪಂಪೇರ್ ಪಲ್ಲಿ ಫಲ ದೇವರು ಕೊರ್ಪಣೆ ನಮ್ಮ ಹಾರ್ಡ್ ವರ್ಕ್ ಪಂಪುಡತ್ತೆ ಅದ ಮೋಟಿವೇಶನ್ ಸಂದೀಪ್ ಮೈಸೂರಿಗಿದ್ದಾರೆ ಅಂಚ ಮಾತ ವಿಷಯ ನೆಕ್ಸ್ಟ್ ವೀಕ್ ದಾದಮ್ಮನಿ ನೆಕ್ಸ್ಟ್ ವೀಕ್ ಈಗ ಎಷ್ಟು ಬೋರ್ಡ್ ಅವು ನೆಕ್ಸ್ಟ್ ವೀಕ್ ಒಂಜಿ ಪ್ಲ್ಯಾನ್ ಉಂಡು ಪಂಡ ಈ ಎಂಜಿನ ತಾರೆ ಕುಟ್ಟುನಾಗ್ಲಿ ಎಂಜಿನ ತಾರೆ ಬರ್ತನಾಗ್ಲ ತಾರೆ ಬರ್ತನಾಗ್ಲಿ ಪಂಡ ಆಕಲ ಅಂಚಿನ ಲೈಫ್ ಪಂಡ ಅಂಚಿನ ಫೋಕಸ್ ಅನ್ಕೊಂಡುಲ್ಲ ಒಂಜಿ ಉಂಡು ಅದನ ಒಂಜಿ ಅಂಚಿನ ಮನ್ಪುಗ ನಿಜದ ಟಾಪಿಕ್ ಇಜ್ಜಾನ್ ಬಟ್ ನಂಗೆ ಸ್ಟ್ರೀಕ್ ಬ್ರೇಕಪ್ ಬ್ರೇಕಾದ್ರೆ ಅಲ್ಲಿ ಬಂಡದು ಮನ್ಪುಡೆ ಸೊ ಅನೇ ಈತೇನ ಅಷ್ಟೇನಾ ಮನ್ಪುಗೆ ಕತೆಗೆ 16 ನಿಮಿಷ ಒಂದು ನಿಮಿಷ ಕಟ್ಬೇಕು 10 ನಿಮಿಷ ಅಂಚ ಮಾತಾ ನಿಖಿಲ ಕಮೆಂಟ್ ಮಾಡಲಿ ನಿಖಿಲ ಎಂಚಿನ ಕಾಪಿಗೆ ಬಿಡು ಅಜ್ಞಿ ಸಲ ಹೊಡೆದು ರುಬ್ಬುದು ಅಪ್ಪ ಅದೇ ಅರ್ಲತ್ತಿ ಚೂರು ಮಂಪುಗ ನಿಖಿಲ ಪಾಡ್ಲೆ ಎಂಚಿನ ನಿಖಿಲನ ಊರುಡಿಕ್ತನ ಪ್ರತಿಭೆ ಪೂರ ಇದೇ ಬತ್ತಲಿ ಟೈಮ್ ದಿಕ್ಕು ಆತು ಫೈನಾನ್ಷಿಯಲ್ ಆದಲ್ಲ ಮ್ಯಾನೇಜ್ ಅವನಿದ್ದು ಅಂಚಿ ಇಂಚಿ ಭಾರಿ ಜಿಗಲ್ ಬೇಗ ಅವನೊಂದು ಜಿಗ್ಲಿಂಗ್ ಅಂಚ ಅವೊಂಜಿ ಇತ್ತ ಆಪುಂಡು ಬಟ್ ಒಂಚು ಸೆಟ್ ಆಪುಂಡು ಒಂಜಿ 2 months ಅಲ್ಲಿ ಒಂಜಿ ಸ್ಪೇಸ್ ಬರ್ಪುಂಡು ಒಂಜಿ ಸ್ಟೇಬಲ್ ಆಪುಂಡು ಇತ್ತ ಪಂಡ ಇನ್ನ ವರ್ಕ್ ಸ್ಪೇಸ್ ಎಲ್ಲ ಒಂಚೂರು ಉಂದುಂಡು ಪಂಡ ವರ್ಕ್ ಪ್ರೆಷರ್ ಸುಜ ಜಾಸ್ತಿ ಉಂಟು ಪಂಡ ಪಿರೋಜನ ಬೇಲೆ ಆನ್ಲೈನ್ ಬಂದು ಅಂಚ ಚೂರು ಬಂಗ ಒಂದಟ್ಟು ಮ್ಯಾನೇಜ್ ಅಂತಾರೆ ವೀಡಿಯೋ ಎಡಿಟಿಂಗ್ ಆಡು ಓವೇ ಫೋಕಸ್ ಆಗಿ ಚಾತ್ ಪಂಡ ಪಚ್ಚಿ ದಿಕ್ಕು ಬತ್ತದ ಪೂರ ಉಂಟೆ ಅಂಚ ಒಂಜಿ ಲಾಸ್ಟ್ ಮೂಮೆಂಟ್ ಕನ್ನ ಎಡಿಟ್ ಆಪುಂಡು ರಫ ಅಂಚಿ ಮಂತ್ ಕೊಡ್ಪ ಅವೇ ಅಂಚ ನಿಕ್ಕುಲ್ಲ ಕಮೆಂಟ್ ಮಾಡಲಿ ಮಸ್ತ್ ಕಮೆಂಟ್ ಮಾಡೊಂಜಿ ಎಂಗ್ಲೆಗ್ ಮೋಟಿವೇಶನ್ ತಿಕ್ಕು ಲೈಕ್ ಕಮೆಂಟ್ ಅವರು ಸಬ್ಸ್ಕ್ರೈಬ್ ಅಂತ ಎಂಗ್ಲೆಗ್ ಒಂಜಿ ಮೋಟಿವೇಟ್ ಹಾಕು ಪಂಡ ಸಬ್ಸ್ಕ್ರೈಬ್ ನಟ್ಟೊಂದಿಲ್ಲ ಪ್ಲೀಸ್ ಭವತಿ ವಿಕ್ಷಾ ಎಂಗ್ಲೆಗ್ ಲವ್ ಆಪು ಪಂಡ ಇದೆ ಎಂಚ ಪಂಪ ಎಂಗ್ಲೆಗ್ ಒಂಜಿ ಗೋಲ್ ತಿಕ್ಕು ಪಂಡ ಎಂಗ್ಲೆಗ್ ತೂಪುನಕ್ಲು ಉಳ್ಳೇರು ಎಂಗ್ಲೆಗ್ ಆಡಿಯನ್ಸ್ ಉಳ್ಳೇರು ಅಕ್ಲೆಗೋಸ್ಕರ ಎಲ್ಲ ಮನ್ಪುಗ ಆಪು ಸೊ ಅಂಚ 28 ಸಬ್ಸ್ಕ್ರೈಬ್ ಇತ್ತೆ ಐಟೆ ಥ್ಯಾಂಕ್ ಯು ಫಾರ್ ಸಬ್ಸ್ಕ್ರೈಬ್ 50 ಬಾರ್ಪಿ ವೀಕೆಂಡ್ ಮನ್ಪುನಲ್ಲ ಕಮನ್ಪ್ಲೈ ಶೇರ್ ಮನ್ಪ್ಲೈ ನಮ್ಮ ಆಡಿಯನ್ಸ್ ನಮ್ಮ ಫ್ರೆಂಡ್ಸ್ ಕಲಿಪೆ ಅದವಲ್ಲ ಮೀನು ಅಂಚಿದಾಗ ಮೀನು ತಗೊಂಡ ಅಂಚ ನೆಕ್ಸ್ಟ್ ವೀಕ್ ಮೂರು ನೆಟ್ಟೆ ಬಂಗ ಪಂಡ ನೆಟ್ಟೆ ಈ ಉಲ್ಪ ಈ ತುಳುನಾಡು ಕಮ್ಮಿ ಮಂಗಳೂರು ಡಾಪಚ್ ಮಸ್ತ್ ಸ್ಲೋ ಗ್ರೋಯಿಂಗ್ ದಾಯ ಪಂಡ ಅದು ಮುಲ್ಪ ಪಂಡ ಒರಿಯನ್ ಮಂಡೆಗೆ ಇರ್ಪ ದೀಪಿಜೆ ಅವೆ ಎತ್ತು ಬೋರ್ಡ್ ಮಾತಾಡಲ್ಲ ಅಂತ ಎರಡು ಫ್ಯಾನ್ಸ್ ಮತ್ತೆ ಕೆಲವು ಟಾಪಿಕ್ ಬೇಕು ಸೋ ಕಾಲ್ಡ್ ಎಂತ ನಿಜ ಟಾಪಿಕ್ ಓಡಿಸಿಯಪ್ಪ ಸೆನ್ಸ್ ಆಡು ಈಗ ಅಂಚೆ ಒಯ್ಕಲ್ಲ ಸಪೋರ್ಟ್ ಮಾಡ್ತಿದ್ದ ನಮ್ಮ ಅಲ್ಲಿ ತೆಗಿ
ನಮ್ಮ ಲೈಫ್ ನಮ್ಮ ಇಲ್ಲ ಉಂಟು ಯಾವ ಆತ ಇತ್ತನ ಆತ ಇತ್ತು ಯಾವ ಬೇತೆಗಳಲ್ಲಿ ಫೋಕಸ್ ಮಾಡ್ತದೆ ನವದಾರ ಅಂಪೆಲ್ಲಜ್ಜಿ ಆಯ್ತು ಘಾಟದ ಗೌಡ ನೋ ಘಟದ ಗೌಡ ದಿಸ್ ವಿಡಿಯೋ ഞാൻ ചൊണ്ടനാ ಅಂಚ ಎರಡು ಮೀನು ಕಾಗಿಲ್ಲ ಏನಂದುಂಟಾ karena baik tadalandundi anca mata nana next kita tampuru next ga tuka nada apunu manpuga quality jasi ampuga inchine grow apunu maybe kannada gu shift ayalla konta grow avadu but tulute manpuna IT ulla focus anca ಕನ್ನಡದ ಮಂಪುಣಲ್ಲ ಬೇತೆ ಚಾನಲ್ ಮಾಡ್ತಾರೆ ಅಂಚ ಇದು ಸುಳ್ಳು ಅದೇ ಡೆಡಿಕೇಟ್ ಅದೇ ಚಾನಲ್ ಅಂಚ ಸೊ ಏರ ಟ್ರೈ ಮಾಡ್ತೊಂದಿದ್ದೀರಿ ಇದು ಹೆಂಗೆ ಒಂದು ಟ್ರೈ ಮಾಡ್ತೋದಿಲ್ಲ ತುಳು ನೋಡಿ ಪಾಡ್ಕಾಸ್ಟ್ ಅಂಚ ಪ್ಲೀಸ್ ಗೈಸ್ ಸೊ ಇನ್ನಕ್ಕೆ ಯಾವ ಇದು ಟಾಪಿಕ್ ಇದೆಯಲ್ಲ ಮೆಲ್ಲ ಎಲ್ಲಿ ಅದಿತ್ತು ಶಾರ್ಟ್ ಅಂಡ್ ನಿಕ್ಲೆಗೆ ಒಂದು ಪ್ರೊಡಕ್ಷನ್ ಕ್ವಾಲಿಟಿ ಚಾನಲ್ ಅಂತ ಇಪ್ಪಾರ ನಿಕ್ಲೆಗೆ ಇನ್ನು ಶಾರ್ಟ್ ಅದು ಬಂತನೆ ವೀಡಿಯೋ ಅದೇ ಎಂಚೊಂಡು ಕ್ವಾಲಿಟಿ ಪನ್ಲೈ ಸೊ ಈ ತಗೊಂಡು ಈತೆ ವೀಡಿಯೋ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಈ ಚೂರು ತೂಲೆ ಒಂದು 5 ನಿಮಿಷ ತೂಲೆ ಪ್ಲೀಸ್ ಗೈಸ್ ಸೊ ಅವೆ ಈತ ಟಾಪಿಕ್ ಇಡಿ ಈತ ಮತ್ತೊಂದು ಈತ ಬೆಟ್ಟೆ ಮಾತಾಡ కదా ಫಸ್ಟ್ ವರ್ಡ್ ಇನ್ನಿತರ